ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ತೆಲಿಕೆ ಬಂದ್ಬಿನವು ನಮ್ಮ ಜೀವನೋಡು ನಮಕ್ ಅತ್ಯವಶ್ಯಕವಾಯಿನ ಮಾತೆರೆಗ್ಲ ತೆಲಿಕೆ ಬೋಡು ತೆಲ್ತುಂಡ ನಮಕ್ ವಾ ರೋಗ ಅಜ್ಜಿಂದು ನಮ್ಮ ಹಿರಿಯಕುಲು ಬಂತೇರು ಅಂಚ ಒವೇ ಒಂಜಿ ತೆಲಿಕೆದ ಕಾರ್ಯಕ್ರಮ ಇತ್ತನ ಕಾಮಿಡಿ ಕಾರ್ಯಕ್ರಮ ಇತ್ತನ ಮಾತೆರ್ಲ ತೆಲ್ಪುನ ಅಂಚಿನ ಒಂಜಿ ವಾಡಿಕೆಂಡು ಅಂಡಲ್ಲಿ ಕೆಲವೇರು ತೆಲ್ಪರೆಲ್ಲ ಕಂಜೂಸ್ ಮಲ್ಪೇರು ಕೆಲವೇರು ತೆಲ್ತುಂಡ ಜೋರು ತೆಲ್ಪೇರು ಕೆಲವೇರು ನಾನ್ ಸ್ಟಾಪ್ ತೆಲ್ತೊಂದೆಪ್ಪೇರು ತೆಮ್ಮ ಬತ್ತುಂಡಲ್ಲ ಲತ್ತುದಿ ತೆಲ್ಪೇರು ಕೆಲವೇರು ಒಂಜೇ ದಮ್ಮುಡು ತೆಲ್ಪೇರು ಈ ತಗಲ್ಲ ತೆಲಿಕೆ ನನ್ನ ಕೆಲವೇರು ಖಾಲಿ ಈತೆ ತೆಲ್ಪಿ ದಾಲಜಿ ಒಂಜೇ ಪೆಟ್ಟಿಗೆ ತೆಲ್ಪಿ ಮರಣಿ ಒಂಜಿ ದಿನ ಒಂಜಿ ಹಾಸ್ಯ ಕಾರ್ಯಕ್ರಮ ಪೋತೆ ಮಾರೆ ಬಾರಿ ಅಡ್ಡೆ ಹಾಸ್ಯ ಮಲ್ತೊಂದುಲ್ಲೇರು ಕಲಾವಿದೇರು ಎನ್ನ ಪಕ್ಕಡು ಕುಲ್ದಿನಾರು ತೆಲ್ತೊಂದಿಜ್ಜೇರ್ಗೆ ಮನಿ ಪಂದ ಕುಲ್ದೇರು ಯಾನು ಪಕ್ಕ ಎನ್ನ ಲೆಫ್ಟ್ ಇಡ್ ಕುಲ್ದಿನಾರು ಕೇಂದ್ರ ಆರು ತೆಲ್ತೊಂದಿಜ್ಜೇರು ಅಂತ ಇರ್ಕೇನು ಅವರ ದಾಯ ತೆಲ್ತೊಂದಿಜ್ಜಾರು ನಾನು ಅಂಚಿ ತಿರ್ಗದು ಕೇಂದ್ರ ಸರ್ ಇರು ತೆಲ್ತೊಂದಿಜ್ಜಾರಿಗೆ ತಾನೇ ಆತು ಬರ್ಲು ಕಾಮಿಡಿಯ ಒಂದು ನೀರು ತೆಲ್ಪುನತ್ತೆ ಸರ್ ಆ ಜನ ಪಂಡು ಎಂಕ್ಲ ಜನಕ್ಲು ಅಂತ ಬೆಚ್ಚೊಂಡು ಅಂಜನ ಇಲ್ಲ ಬೋ ತೆಲ್ಪೇರು ಇಂಚ ಮತ್ತ ಒಂಜಿ ತೆಲಿಕೆದ ಒಂಜಿ ವಿಷಯ ತೆಲಿಕೆಡ್ಲ ಒಂಜಿ ಹಾಸ್ಯ ಅಂಚನೆ ಮರಣಿ ಅಂಕುಲ್ಲ ಯಾನ್ಲ ಎನ್ನ ದೋಸ್ತಿ ಸತೀಶೇರ್ಲ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಹಾಸ್ಯ ಕಾರ್ಯಕ್ರಮ ಮುಗೀತು ಸತೀಶೇರ್ನ ಇಲ್ಲ ಬೋಂದಿಲ್ಲ ಇಲ್ಲಡೆ ಬರ್ನಾಗ ಜನ ಸೇರ್ದು ಒಪ್ಪದು ಎಂಚಿನ ಜನ ಬನ್ಪರ ಜನ ಜಂಗುಲಿ ಪೂರ ಪಂಜೋನಾಗ್ಲಿ ಸೇರ್ದು ಬುಲ್ ತೊಂದಿಲ್ಲೇರಪ್ಪ ವಾ ದೇವರ ಬುಲ್ಪಟ್ಟಿಗೆ ಎಂಕ್ ದಾದ ದಾಯ ಬುಲ್ಪುನೊಂದು ಎರೆಗ್ಲ ಗೊತ್ತುಜ್ಜಿ ಸತೀಶರೆಗೆ ಹೊರನೆ ಬೆಚ್ಚಣಿ ಇಂಚಿನಪ್ಪ ದಾಯಗೆ ಮಗುಲು ಇಂಚ ಬುಲ್ ತೊಂದಿರ್ಲಿರಂದು ಮೆಲ್ಲ ಆರ್ಬೋದು ಅರ್ನ ಬೊಡೆದಿಡ ಬೋದು ಕೇಂದಿರು ದಾದಣ್ಣ ದಾಯಗೆ ಇಂಚ ಬುಲ್ ತೊಂದಿರ್ಲಿರಂದು ಬೊಡೆದಿ ದಾದ ಬನೋಡು ಪುಟ್ಟಗೌರಿ ಮದುವೆದ ಸೀರಿಯಲ್ ದಿತ್ತಿನ ಅಜ್ಜಿ ತೀರ್ಬೋಯರು ಐಕ್ ಮಾತೆರ್ಲ ಬುಲ್ ತೊಂದಿರ್ಲಿರಂದು ಸೀರಿಯಲ್ದ ಅಜ್ಜಿ ತೀರ್ಬೋಯಿನಿ ಆರು ನಿಜ ತೀರ್ಬೋಯಿನತ್ತು ಪಾಟು ಮಾತ್ರ ತೀರ್ಬೋಯಿನಿ ಆರು ತೀರ್ಬೋಯಿನಕ್ಕೆ ಮುಲ್ ತೊಂದಿರ್ಲೇರು ನಮ್ಮ ದೇಶಡು ನಮ್ಮ ಅಜ್ಜಿ ನಕಲು ವೃದ್ಧಾಶ್ರಮಡು ಪಾಪ ಬೇನೆ ತಿನ್ನೊಂದು ಬದುಕೊಂದುಲ್ಲೇರು ಅಕಲ್ಲ ಟೆನ್ಷನ್ ಇಜ್ಜಿ ಮೊಕ್ಕಲು ಪುಟ್ಟಗೌರಿ ಮದುವೆ ಸೀರಿಯಲ್ದ ಅಜ್ಜಿನ ಪಿರವಡು ಬೂರ್ದೇರತ್ತ ಅಂದು ನಮ್ಮ ಸತೀಶರೇ ಬೇಜಾರಣ ದಾದ ಮಲ್ಪುನು ಸೀದಾ ಬತ್ತೇರು ಬಿದಾಯಿ ಪೋಯಿ ಒಡೆಗಂಡಲ ಬೇತ ದೋಸ್ತಿನಿಲ್ಲ ಒಡೆಗಂಡಲ ಪೋಯಿಂದ ಅಂಚಿ ಒಂಜಿ ಮಲ್ಲ ಬಿಲ್ಡಿಂಗ್ ಬಾರಿ ಮಲ್ಲ ಇಲ್ಲು ನಿಲ್ಕುತು ದಾದ ಮಲ್ ತೊಂದಿರ್ಲೇರು ತೂಕಂಡು ಬಿದಾಯಿಡು ಅಮ್ಮೇರು ಟೆನ್ಸಂಡು ದಾದನ ಬಿಸ್ನೆಸ್ದ ಡಾಕ್ಯುಮೆಂಟ್ ಫೈನಲ್ ತಿರ್ಗೊಂದುರ್ಲೇರು ಅಂಚಿ ಹೊರ ತಿರ್ಗವೇರು ಇಂಚಿ ಹೊರ ತಿರ್ಗವೇರು ದಾದ ಮಲ್ಪೇರಿಂದು ಇಜ್ಜಿ ಟೆನ್ಸಂಡು ಮೊನೆ ಬಾಪ ಒಂದು ಕುಲ್ಲೇರು ಉಲಾಯ್ಡು ಅಪ್ಪೆ ಸೀರಿಯಲ್ ತೂ ಒಂದು ಕುಲ್ದೇರು ಯಪ್ಪ ಎಂಚಿನ ಸೌಂಡ್ ಬಾಕ್ಸ್ ದಿದ್ದು ಸೀರಿಯಲ್ ಉಂಡು ಅಕಲ್ನ ಕೆಕ್ಕಿಳ್ದಿತ್ತಿನ ಬಂಗಾರ ಗೆತ್ತೊಂಬೊಂಡಲ್ಲ ಅರೆ ಗೊತ್ತವ ಅಂಚ ಸೀರಿಯಲ್ ತೂ ಒಂದು ಕುಲ್ಲೊಂದುಲ್ಲೇರು ಪಕ್ಕ ಉಲಾಯ್ಡು ಒಂಜಿ ರೂಮುಡು ಮಗೆ ಪಬ್ಜಿಗೆ ಒಬ್ಬೊಂದುಲ್ಲೆ ಮಗಲು ಟಿಕ್ ಟಾಕ್ ಒಬ್ಬೊಂದುಲ್ಲೆ ಈ ನಮ್ಮನೆ ಒರಿ ಪಬ್ಜಿ ಒರಿ ಟಿಕ್ ಟಾಕ್ ಹೊಡಿತ್ತೇರಡ ಇಲ್ಲದ ಸಂಬಂಧ ಇಂಚ ಒರಿ ಉಂಟು ಅದ ಅನ್ಪುನು ದುಮ್ಮತ್ತ ಭಜನೆ ಇಂಚಿನ ಮತ ಮಲ್ತೊಂದು ಇಲ್ಲಾಡು ತೆಲ್ಕೆ ನಲ್ಕೆ ಎತ್ತನು ಇತ್ತೆ ಮಾತೆರ್ಲ ಅಕ್ಕಲ ಆ್ಯಕ್ಟಿವಿಟೀಸ್ ಬಿಸಿ ಆತೇರು ಅಂಚೆ ಇಲ್ಲದ ಸಂಬಂಧ ಇಜ್ಜಿ ದಾದ ಅನ್ಪುನು ಸತೀಶೇರಿಗೆ ಒಂದೆಂತೂದ್ಲ ಬೇಜಾರಾಣಿ ಸೀದಾ ಬಸ್ ಸ್ಟ್ಯಾಂಡ್ ದಂಚಿ ಬತ್ತೇರು ಬಸ್ ಸ್ಟ್ಯಾಂಡ್ ದಂಚಿ ಬರ್ನಾಗ ಒರಿಯರ್ನ ಕೈಟು ಒಂಜೊಂಜಿ ಮೊಬೈಲ್ ಐಫೋನು ರೆಡ್ಮಿ ಆ್ಯಪ್ಪಲು ಮುಸಂಬಿ ಬೂರ ಒರಿಯರ್ನ ಕೈಟು ಒಂಜೊಂಜಿ ಮೊಬೈಲ್ ಒಂಜೊಂಜಿ ಡಿಫ್ರೆಂಟ್ ಟೋಂಡ್ ಪಾತೇರು ಒಂದು ಲೇರಿಯಪ್ಪ ದೇವ ಆಗಲ್ಲ ಪಾತೇರು ಎಂಚ ಒಂಜನ ಜೋರು ಪಾತೇರು ಒಂದು ಹಲೋ ಎಲ್ಲದಿಲೇ ಬಸ್ ಸ್ಟ್ಯಾಂಡ್ನಾಗ ಇಲ್ಲದೀನಿ ಮೊಬೈಲ್ನಾಗ ಚಾರ್ಜ್ ಖಾಲಿ ಬೇಗ ಬಾ ಅಂದು ಬಾ ಜನತ ದೊಂಡೆ ಎಂಕ್ ಕೇಂದ್ರ ಅಬ್ಜಿಂದು ಕುಡಂಜನತ ದಾದ ಪಾತಿರೊಂದು ಇಜ್ಜಿ ಖಾಲಿ ಅಂಚ ಪಾತಿರೊಂದು ಬಕ್ಕ ಕುಡಂಜಿ ಕಡೆ ಪೋತ್ ಅಂಚಿ ತಿರ್ಗ್ಬೇರು ಮೆಲ್ಲ ಮತ್ತೆ ಎಂತ ಹೇಳ್ಬೇಕು ಅಲ್ಲವಾ ಹಾಗೆ ಇಲ್ಲೇ ಬಸ್ ಸ್ಟ್ಯಾಂಡಲ್ಲಿ ಬರ್ತೇನೆ ಬೇಜಾರು ಮಾಡಬೇಡ ಆಯ್ತು ಸ್ವಲ್ಪ ಲೇಟ್ ಅಕಲ ಖಾಲಿ ಮತ್ತೆ ದಾದಾ ಬಾತಿಯರಿಂದ ಆಗ್ಲೇಗೆ ಅಂದಾಜು ಹಬ್ಚಿ ಈ ಫೋನ್ದ ಗಡಿ ಬಿಡಿ ವರ್ಚಪ್ಪ ಅಂದು ಸತೀಶೇರ ಅಂಚಿ ತಿರ್ಗೇರು ಪೇಪರ್ ಓದೊಂದು ಪೇಪರ್ ಓದೋದು
ಸರ್ಕಾರ ಸರಿಜ್ಜು ಮಾರೆ, ನಮ್ಮ ಸರ್ಕಾರ ಸರಿಜ್ಜಿದ ಅದ ಪುರಾ ಕಡೆ ಭ್ರಷ್ಟಾಚಾರ ಸರ್ಕಾರ ಸರಿಜ್ಜಿ ಏನ್ ಕೇಳಿದೆ ಅನ್ನ ಹಿರಿಯರೆಗನ್ನ ಓಟ್ ಪಾಡ್ನಿ ಅವು ಓಟು ದಪ್ಪಗ ಒಂಜಿ ರಜೆ ಇತ್ತಂದು ಅಂಚಾಣ ಸೀದಾ ಫ್ಯಾಮಿಲಿ ಹೋದು ಗೋವಾಗ ಟ್ರಿಪ್ ಹೋಯ ಒಂಟಿ ಬೊಕ ನಿಕುಲು ಓಟು ಪಾಡಂದೆ ಸರ್ಕಾರ ಸರಿಜ್ಜಿ ಬಂಡ್ರೆ ಇಂಚಿನೇ ಈ ನಮ್ಮನೆ ನಮ್ಮ ಓಟುನು ಸಸಾರ ಅಂದು ಎನ್ನಿನೇಕೆ ದೇಶ ಒಂಜೊಂಜಿ ಪಾರ್ಟಿಲು ಸೃಷ್ಟಿ ಹಾಪುಂಡು ಒಂಜೊಂಜಿ ಕಡೆ 5 ಜನ ಒಂಜೇ ಬುಧರ್ದಾಗಲು ಎಲೆಕ್ಷನ್ ಗುಂತೊಂದುಲ್ಲೇರು ಮಲ್ಲ ಸ್ಟೇಜ್ಡ್ ಇಡೀ ಕುಟುಂಬದಾಗಲು ಸೇರ್ದು ಕಣ್ಣೀರು ಬಾಡುವೇರು ಅಮ್ಮೆನೆ ಮಗೆ ಕಾಣತ್ತೆ ಎಂದು ಅನೌನ್ಸ್ಮೆಂಟ್ ಮಲ್ತದೆ ನಿಖಿಲಿ ಎಲ್ಲಿದ್ಯಪ್ಪ ಅಂದು ನಾಡೊಂದು ಈ ನಮ್ಮನೆ ನಮ್ಮ ಎಲೆಕ್ಷನ್ ಸಸಾರಾದಿಗೆ ತೊಂಡೆ ಎಂಚ ಎಲೆಕ್ಷನ್ ನಮ್ಮ ಮಾತೆರ್ನಲ್ಲ ಹಕ್ಕು ಮತದಾನ ದಾನದಲ್ಲಿ ಶ್ರೇಷ್ಠ ದಾನ ಬಂಡವು ಮತದಾನ ಅಂದು ಬಂತೇರಿ ಹಿರಿಯರು ಅಂಚ ನಮ್ಮ ಮಾತೆರ್ಲ ಮತದಾನ ಮಲ್ಪೋಡು ಪಂದು ಸೀದಾ ಸತೀಶೇರ ಹಂಚಿಪೋನ ಕೊಂಚ ಭಾರತಿಕ್ಕನು ವೈನ್ ಸ್ಟೋರ್ ಮಾತ ಟೈಟ್ ಪರ್ದು ಮತ ಪರ್ಪುನಾಗ್ಲಿಗೆ ಅವೇ ದೇವಾಲಯ ಬಾರೆ ಮಂತ್ರಾಲಯ ಪೂರ ಬಾರಿ ಒಂಜಿ ಜನ ಪಾಪ ಪರ್ದು ಅಲಕ್ವ ಲಾಸ ಅದು ಕುಲು ಒಂದು ಮನಿ ಬಂದೆ ದಾದಾಣ್ಣಂದು ಸತೀಶೇರಿ ಕೇಂದಿರ ಆರು ಪದ್ಯೋಡು ಉತ್ತರ ಕೊರ್ನಿ ಕನ್ನಡ ಪದ್ಯೋಳು ದಾದಾಣ್ಣ ಸರ್ ಹಿರೇಗಂದು ಆರು ಪನ್ಪೀರು ಬಾರಿನ ಅಂಚಿಂದ ಬಂದೆ ಅಲ್ಲಿ ತಿಂದೆ ಬಾರಿನ ಅಂಚಿಂದ ಬಂದೆ ಅಲ್ಲಿ ತಿಂದೆ ಬೊಕ್ಕದಾದ ಸರ್ ಬಿಲ್ ಕಟ್ಟಲಾಗದೀಗ ಬನ್ನಿ ಸರ್ ಬಿಲ್ ಕಟ್ಟಲಾಗದೀಗ ಉದಯವಾಣಿ ಮಾರುತ್ತಿರುವೆ ಬಾರಿನ ಅಂಚಿಂದ ಬಂದೆ ಐಕೆ ಪನ್ಪುನು ಮೂಕು ಮುಟ ಪರ್ರೆ ಪೋಡ್ಚಿ ಬೊಕ್ಕ ಬಿಲ್ ಕಟ್ರ ಅಂದ ನಿಕುಲ್ಲ ಉದಯವಾಣಿಯ ಪ್ರಜಾವಾಣಿಯ ಮಾರೋಡವು ಇಂಚ ಮಾತ ನಮ್ಮ ಮಾತಿರ್ಲ ತೆಲ್ಪ ಒಂದು ಇಪ್ಪಡು ಸಂತೋಷ ಕೊರ್ಪುನು ನಮ್ಮ ದೇವರಿಗೆ ಪೂಜೆ ಮಲ್ತಿ ಲೆಕ್ಕ ಮಾತೆರೆಗ್ಲ ನಮ್ಮ ಸಂತೋಷ ಕರಡು ತೆಲಿಪೋಡು ಎರೆನ್ಲ ಕಷ್ಟ ತೂದು ತೆಲ್ಪವರ ಬಲ್ಲಿ ಮಾತೆರೆಗ್ಲ ಎಡ್ಡೆಡ್ ತೆಲ್ಪೋಡು ಅಂಚ ಬಂದು ಒಟ್ರಾಸಿ ಪೂರ ಕಡೆ ಎಲ್ಲ ತೆಲ್ತೊಂದು ಎಪ್ಪುನತ್ತು ಬೊಕ್ಕ ಮರ್ಲೇರ್ನ ಆಸ್ಪತ್ರೆಗೆ ಒಂದು ಅಡ್ಮಿಟ್ ಮಲ್ಪೀರು ಬೊಕ್ಕ ಸೈತಿಲ್ಲಾಡ್ಬೋದು ತೆಲ್ತಂಡ ನಾಯಿಗೆ ಹಾಕ್ಲಿಗೆ ಹಾಕುವೇರು ನಿಗ್ಲಿಗೆ ಅಂಚ ಅದು ಮಾತೆರೆಲ್ಲ ತೆಲ್ಪ ಒಂದು ನಲಿಪ ಒಂದು ಇಪ್ಪುಲೆ ನಗುವೆ ಸಿದ್ಧ ಔಷಧ ತೆಲಿಕೆಡು ನಮ್ಮ ಮಾತೆರ್ಲ ಬದುಕುಗ ಪಣದು ಎನ್ನೊಂಜಿ ಪಾತೆರನ್ನು ಈತು ಪೊರ್ತು ನಿಕಲು ಮಾತೆರ್ಲ ಕೇನ್ಯ ಸಹೃದಯ ಪ್ರೇಕ್ಷಕರೆಗ್ಲ ಬೊಕ್ಕ ತೀರ್ಪುಗಾರರೆಗ್ಲ ಉಡಲ್ ದಿಂಜಿನ ಸೋಲ್ಮೇಲೇನು ಸಂದ ಒಂದು ಎನ್ನ ಪಾತೆರೋಗು ಮುಗಿತನದ ಚುಕ್ಕಿನ ದೀವೊಂದುಲ್ಲ ಸೋಲ್ಮೇಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಯಾನಿತ್ತ ಬೆದ್ರಾಗ ಗಾಡಿ ಬಣ್ಣಗ ಒಂಜಿ ಅಜ್ಜಿ ಬಸ್ಕ್ ಕೈ ಬತ್ತಂಡು ಯಾನು ಬಸ್ ಕುಲ್ದಿತ್ತೆ ಅಜ್ಜಿ ಒಂಜಿ ಬಾಲೆ ತಟ್ಟೊಂದಿತ್ತು ಯಾನು ಅಜ್ಜಿ ರಕಂಡೆ ಅಜ್ಜಿ ಬಸ್ ಬರ್ಬಾರ ಬಲೆ ಎಂದು ಡ್ರೈವರ್ ಬಂಡೆ ಉಂಟಲ್ಲಿ ಅಲ್ಲಿ ಅಜ್ಜಿ ಬರೋದಿಲ್ಲ ಅಜ್ಜಿ ಎದುರು ಸೀಟದ ಡ್ರೈವರ್ ನಡೆ ಬರ್ತದ ನಮ್ಮ ವಾರ್ನ ಬಾಡು ಟಾರ ಬಾಡಿ ಹತ್ತಿನಿ ಅವು ಪ್ಯಾಂ ಒಂದು ವಾಡು ಪ್ಯಾಂ ಮಾಡು ಬುಲ್ತನ ಸರಿ ಆಡ್ತಾ ಹೋಯ್ ಅಜ್ಜಿ ಬರ್ಪಿಜಾರ ಇಜ್ಜಿ ಏನ ಫುಲ್ಲಿ ಭಯಂಕರ ಬುಲ್ತೊಂದಿತ್ತೆ ಟಾರ ವಾರ್ನಿಗೆ ನೋಡುದು ಈಗ ಕಾಡು ನಿಂಚು ಪಾಡಂತ ತುಕ ಪಾಡು ಬಾಲೆ ಬುಲಿ ಪುರಂತರು ತೆಲಿಪುಳಿ ಅಣ್ಣ ತೆಲಿಪುಳಿ ಸ್ಮೈಲ್ ಕಾಮಿಡಿ ತೆಲಿಪುಳಿ ತಾಟಿ ಬೊಟ್ಲಿ ಬೊಕ್ಕ ಅಂಚೆನ ಒಂಜಿ ಅಜ್ಜಿ ಆಸ್ಪತ್ರೆ ಯಾನ್ ಕುಳೊಂದಿತ್ತ ಆಸ್ಪತ್ರೆ ಬತ್ತಿತ್ತೀರ ಅಜ್ಜಿ ಒಂಜಿ ಬಾಲೆ ಅಂತ ಬತ್ತಿದ್ರು ಬಾಲೆ ಭಯಂಕರ ನೀರೇ ಪೋಂತರು ಅಜ್ಜಿ ಬಂದು ಡಾಕ್ಟ್ರೇ ಎನ್ನ ಪುಲ್ಲಿ ಭಯಂಕರ ನೀರೇ ಪೋಂದುಂಡು ಕಂಟ್ರೋಲ್ ಒಂದಿಜ್ಜಿ ಡಾಕ್ಟರ್ ಬಂದಿರು ನೆನ್ನು ತರಕೆ ಪಾಡೊಚ್ಚಿ ಸರಿ ಮಾಲ್ಪುಗ ಆಯ್ಕ ಅಜ್ಜಿ ಅಣ್ಣ ತರಕೆ ಪಾಡ್ರೆ ತಾರೆದೆ ನಾವು ಅತ್ತಾಜ್ಜಿ ಆಯ್ನು ಸರಿ ಮಾಲ್ಪುಗ ಮರ್ದ ಪುರ ಪುಗ ಮುರಾಣಂಜಿ ಸ್ವಾಮಿಲ್ ನಡೆ ಬೋದಿತ್ತೆ ಸ್ವಾಮಿಲ್ ನಡೆ ಕುಲೊಂದಿತ್ತೆ ಸ್ವಾಮಿಲ್ ಎಲ್ಲ ಆರ್ಲು ಕುಲೊಂದು ಪಾತ್ರದ್ದು ಸ್ವಾಮಿಲ್ ಎಂಚ ವಿಷಯ ಇತ್ತು ಓಟದ ಪುರ ಓಟು ಭಯಂಕರ ಅವಾಗ ಒಂಜಿ ಕಂಡನೆ ಬಿಡಿದ್ವಿ ಕಂಡನೆ ಕುಲೊಂಡೇರಿ ಇರ್ನಾಂಡ ಯಾನ್ ಪಾತ್ರ ಆಂಡ್ ನಿಕಲ್ ಪಾತಿರ್ಲಿಲ್ಲ ಸ್ವಾಮಿಲೆ ಎಂಕಲ್ ಮದಿಮೆ ಅದು ಮೂಜಿ 4 ವರ್ಷ ಆಂಡ್ ಜೋಕ್ಲಿಜ್ಜಿ ಶೇ ನಿಕಲೊಂದು ಸುಬ್ರಹ್ಮಣ್ಯಗೆ ಬೋಲಿ ಜೋಕಲ ಹಾಪುಂಡು ಸುಬ್ರಹ್ಮಣ್ಯ ಎಂಜಿನ ಎನ್ನ ಕಂಡನಿ ಸುಬ್ರಹ್ಮಣ್ಯ ಪೂಜೆ ಡಿಪ್ಪುನ ಆಂಡಲ್ಲ ಜೋಕಲಿಜ್ಜಿ ಒಂಜಿ ಐಡಿಯಾ ಅಲ್ಪಲೆ ನಿಕಲ್ ಈಶ್ವರ ದೇವಸ್ಥಾನ ಸುತ್ತಬಲೆ ಜೋಕಲ ಹಾಪುಂಡು ದಾಯ್ತ ಬನ್ಪಡ ದೇವಸ್ಥಾನ ಎನ್ನ ಇಲ್ಲ ದೇವಸ್ಥಾನದ ಪಿರೌಡು ಮೂಜಿ ಸುತ್ತು ದಿನಕ್ಕೆ ಬರ್ಪೆ ಆಂಡಲ್ಲ ಎಂಕ್ ಜೋಕಲ ಹಾಪುಜ್ಜಿ ಶೇ ಡಾಕ್ಟರ್ ನಾಡೆ ಪೂರ ಬೋತಾರ
ಸ್ವಾಮಿಲಿಗೆ ದಾನ ಮಲ್ಪರ ನಿಖಿಲ ಮಂಚ ಹೋಯ್ತು ತಗೊಂಡೆ ಮಂಚ ಬಹುದ ಬೊಕ ಬಹುದ ಮಂಚ ಅವ್ರು ಜೋಕಲಾಪಣ ಬೊಕದಾಯ್ತು ಅಲ್ಬಿಡು ಬೆಳತ್ತ ಮಂಚ ಮಲ್ಪಳಿ ಜೋಕಲಾಪಣ ಗ್ಯಾರಂಟಿ ಸ್ವಾಮಿಲೆ ಗ್ಯಾರಂಟಿ ಅವು ಬೆಳತ್ತ ಮಂಚ ಅನ್ಬೋಡು ಒಂಜಿ ಹುಡುಗಿ ನೊಟ್ಟಿಗಿತ್ತನೆ ಅಣ್ಣ ಅವು ಅಂದ ಬೆಳತ್ತ ಮಂಚವು ದಾಯ್ತನ ಪೊಂಜೋ ಬುಡಿಜ ಇಕ್ಕ ಸ್ವಾಮಿಲಿ ಪಂಡಿತ್ ಇಜ್ಜಿ ಜಂಕ ಹಟ್ಟು ಮಾಡೋಡು ಬೆಳತ್ತ ಮಂಚ ಅವ್ರು ಜೋಕಲಾಪಣ ದಾನ ಒಂದಮೆ 150 ಫೆಲಕಾಪಣ ಬೇಕಾದ್ರೆ ಜೋಕಲ ಒಂದ ಆಯ್ತು ಬೊಕ ಅಂಚ ಈ ನಾನು ಬುಕ್ಕೊಂಜಿ ಸೇವಂಡ ಏನೊಂಜಿ ಇಂಚನೆ ಪೇಟೆ ಬೈಕ್ ಬರೋದಿಲ್ಲ ಬೈಕ್ ಬಂದಾಗ ಒಂಜಿ ಬಾಲೆ ಗುಂಡಿಗೆ ಬಿಡ್ತು ಕೆಸರಡು ಫುಲ್ ಮುರ್ಕಿದ್ರು ಎಂಕ್ ಭಯಂಕರ ಬೇಜಾರಣ್ಣ ಶೇ ಈ ಬಾಲೆ ನಿಂತಿದ್ದು ಇಂಚ ದೆರ್ಪೊಡಿತೆ ದೆರ್ಪಕ್ಕೆ ಒಂದು ಫೋನಾಗ ಆ ಬಾಲೆ ದಾಮಿರ್ವತ್ತಾರೆ ಘಟ್ಟದಾಗಲು ಬಾಲೆ ದಾಮಿರ್ವತ್ತು ಹಿಂಗ ಗಡ್ಡ ಬಿಡಿರ ಬಾಲೆ ಹೇಳ್ತಾಡ ನಿಂಗಿಲ್ಲ ಆಡ್ಲಿಕ್ಕೆ ಇದು ಹೋಗಲ್ಲಿ ಪೊಯ್ಯದ ರಾಸಿ ಬಾಲೆ ಇಂಚಾದ್ರು ಬಂಡ ತವ ಫ್ರೈ ಆದ ರವೆ ಫ್ರೈ ಆದ ಇಂಚಿನ ಬಾಲೆ ಈ ಜೋಕಲ್ ನಾವು ಇವತ್ತು ಬುಕ್ಕೊಂಜಿ ಇಂಚನೆ ಒಂದಕ್ಕೆ ಬೋದಿತ್ತೇನೆ ಕಾರ್ಯಕ್ರಮ ಇಂಚನೆ ಭಾಷಣ ಮಲ್ಪುಗ ಅಂದು ಏನು ಕುಲೊಂದಿತ್ತು ಇಂಚ ಭಾಷಣ ಮಲ್ಪುಗ ಅಂತ ಬಂದಾಗ ಒಂಜಿ ಪಟಣ ಎಲ್ಲೋ ಒಂದಿತ್ತು ಯಾನಕೇಂಡೆ ಎರಡ ಅವು ಏರ್ನ ಪಟಣ ಅವು ಪೋಯಡ್ಸ ಭಾಷಣ ಅಲ್ಲಿ ಬರತ್ತ ನಾರನ ಪಟ್ಟೆ ಪೋಯಡ್ಸ ಶೇ ಅಪ್ಪನ ಯಾನು ಈ ವರ್ಷ ಭಾಷಣ ಅಲ್ಲಿ ಬೆನ್ನ ಪಟವಾಡ ಬರ ಇಜ್ಜಿ ಸಾರ್ 1 ಗಂಟೆ ಭಾಷಣ ಮಲ್ತೀರ ಅಂಚ 6 ಪಟವಾಡಿ ಅಣ್ಣ 1 ಗಂಟೆ 20 ನಿಮಿಷ ಭಾಷಣ ಅಲ್ಲಿ ಬೆನ್ನ ಪಟವಾಡ್ಲಿ ಇಜ್ಜಣ್ಣ 6 ಭಾಷಣ ಅಲ್ತು ಸೀದಾ ಪೋಯ್ರ ಅಂಚ 6 ಪಟವಾಡಿ ಯಾನ್ಲ ಭಾಷಣ ಅಲ್ಲಿ ತಂಚೆ ನಾವು ಬೆಂಗ್ ಪೋಪಣ ಚಾರ್ಜಿ ಬರ್ಲಿ ಅಂಡ್ ಅಂಚ ಹತ್ತು ಸರ್ 6 ಭಾಷಣ 1 ಗಂಟೆ ಭಾಷಣ ಅಲ್ತು ಸೂಪರ್ ಶರ್ ಅಡ ಭೇಟಿ ಆಯ್ತು ಸರ್ ಭೇಟಿ ಆವಡಿತ್ತು ಸರ್ ಭೇಟಿ ಹತ್ರ ಆಯ್ತಾ ಮಲ್ತಾರ ಸಾರ್ 1 ಗಂಟೆ ಭಾಷಣ ಮಲ್ತು ತರೆ ತಿಂದೆ ಸರ್ ತಿಕ್ಕಿದ್ರು ಆಯನ ಹಾಕಿಡ್ದ್ವೆ ಆಯ್ ತಿಕ್ಕಿದೆ ಅಂಚ ಆಯನ ಪಟ ಹಾಕಿಡ್ದೆ ಸರ್ ನಾನು ಎಟ್ಟ ಅಂದ್ಬಂದ್ರೆ ಏನೊಂಜಿ 10 ನಿಮಿಷ ಭಾಷಣ ಮುಗಿತು ಬತ್ತೆ ಅಂಚೆ ನಾನು ಒಂಜಿ ಭಾಷಣದಲ್ಲಿ ಉಂತೊಂದಿತ್ತು ಒಂಜಿ ಜನ ಭಾಷಣ ಮಲ್ತೊಂದು ಸೂಪರ್ ಭಾಷಣ ಇವತ್ತು ಪರಿಸರ ದಿನ ಇವರು ಭಾಷಣ ಮಾಡ್ಲಿಕ್ಕೆ ಬಂದಿದ್ದಾರೆ ಒಂದು ಬರ್ತಿರ್ತದೆ ಒಂದು ಅಂಗಡಿದಾರ ಬರ್ತದೆ ಭಾಷಣ ಪರಿಸರ ಮತ್ತೆ ಈ ಪರಿಸರಕ್ಕೆ ದೊಡ್ಡ ಮರ ಉಂಟು ಮತ್ತೆ ನೀರು ಹಾಕಬೇಕು ಮತ್ತೆ ಆ ಪರಿಸರದಲ್ಲಿ ನೀರೆಲ್ಲ ಹಾಕಿದ್ಮೇಲೆ ಈ ಗಿಡ ದೊಡ್ಡದಾಗ್ತದೆ ಮತ್ತೆ ಅದರಲ್ಲಿ ಹಣ್ಣು ಹಂಪಲಾಗ್ತದೆ ಮತ್ತೆ ಹಣ್ಣು ಹಂಪಲು ತರಕಾರಿ ಎಲ್ಲ ಮಾರಬಹುದು ಖುಷಿ ಅಂಡ್ ಶೇ ಇದಂತ ಪಾತ್ರ ಮತ್ತೆ ಇತ್ತು ಆಯ್ತು ವಿಷಯ ಅಂದು ಒಂದು ನಾನು ಅಲ್ತ ಭಾಷಣ ಅಲ್ತ ಮುಗಿದ್ದು 5 ರೂಪಾಯಿ ಆ ಜನ ತರಕಾರಿ ಮಾರೋದುಂಡು ಅಲ್ಲಿ ತರಕಾರಿ ಲತ್ತಂಡೆ ಮತ್ತೆ ಬೀನ್ಸ್ ಮತ್ತೆ ಒಂದು ಅಭ್ಯಾಸ ಆದ ಆ ಜನ ಅಲ್ಲ ಮತ್ತೆ ಅಂದು ಬಂತು ಅಂಚನೆ ಈ ಮೊಬೈಲ್ ಹೊಸ ಮೊಬೈಲ್ ತೆತ್ತನ ಹೊಸ ಬುಡ್ಡೆದಿಲ್ಲ ಎಂಚ ಪಂಡ ಹೊಸ ಬುಡ್ಡೆದಿಲ್ಲ ಎಂಚೆ ಪೇರು ಪಂಡ ಈ ದುಂಬದ ಮದಿಮೆಗಲ ಇತ್ತದ ಮದಿಮೆಗಲ ಹೊಸ ಜೋಡಿ ನಾಕಲ್ಲ ಪರ ಜೋಡಿಲ್ಲ 25 ವರ್ಷದ ದುಂಬ ಜೋಡಿಲ್ಲ ಈ ಹೊಸ ಜೋಡಿ ಎಂಚೆ ಇಪ್ಪುಡು ಪಂಡ ಈ ಮದಿಮೆ ಅದು ಅಪ್ಪೆಲ್ಲಡೆ ಪೋಪಣ ಎಂಚಿನ ಬೈಕ್ ಅಂಟದು ಒಂದು ಕುಲ್ಲೊಂದು ಸೀದಾ ಪೋಂದಿಪ್ಪುಣಗ ಆಯ್ ಪೂತಂಗಡಿ ಪೂತಂಗಡಿ ಕೇಂಡೆಂಚಿನ ಅಟ್ಟಿಗೆ ಮಲ್ಲಿಗೆ ಎತ್ತು 25 ವರ್ಷದ ಅಕಲೆಡೆಗೆಲ್ಲಿ ಅಕಲು ಮಲ್ಲಿಗೆ ದಾಲಗೆ ಎಂಜರ್ ನದಿ ಓ ದಾಸವಣ್ಣಂಜಿ ಕೊಯ್ಯೋಣ ಅಂಚಿ ಇಲ್ಲಡೆ ಪೋಣ ಹಣ್ಣು ಹಂಪಲ್ ಅಂಚೆನೆ ಇಂಬ್ಯಾಗ ಫಸ್ಟ್ ಜೋಡಿದ ಅಕ್ಲೆಗೆ ತರಕಾರಿ ಹಣ್ಣು ಹಂಪಲ್ ಪೂರ ಮಸ್ತ್ ಐಟಮ್ ಬೋರ್ಡ್ ಅಕ್ಲೆ ಈ ಪರ ಜೋಡಿಲೆ ಕಡ್ಲೆ ಎಲ್ಲ ಬೋಟಿಲೆ ಉಂಡು ಅಪ್ಪ ಇಲ್ಲಡೆ ಪೋಣ ತಾಯಿ ಅಜ್ಜಿಗಾಲ ತಿನ್ನರಾವಡೆ ಬೊಕ ಯಾನ್ಲ ಪರ ಬೆತ್ತ ಬೊಕ ಆರಿಗೆ ತಿನ್ನರಾವಡೆ ಅಂಚಿನ ಈ ದುಂಬದ ಜೋಡಿಗಳ ಇತ್ತದ ಜೋಡಿಗಳ ಬೊಕ ಸೊಲ್ಮೇಲು ಎಂಕ್ ಅವಕಾಶ ಕೊರ್ನ 5 ನಿಮಿಷ ಆಂಡ್ ಧನ್ಯವಾದಗಳು. ಎನ್ನ ಪುತ್ತಾರ ದಿನೇಶ್ ಕುಂಪಲ ಯಾನೊಂದು ಎಲ್ಲಿಯ ಮಟ್ಟದ ಕಲಾವಿದೆ ಮೂಲ ಏಸಿದ ನೆಕ್ಕದನ್ನ ಎನ್ನ ಸೊರ ಅಂತ ಪೋನುಂಡು ಸೊರ ಪೋಪುಂಡು ಮನೆಗೆ ಕೊಂಚ ನೆನಪುಂಡು ಕೋಡೆ ಇಂಚನೆ ನಾಟಕ ಅದು ಬನ್ನಾಗ ಇಂಕ ಸೊರ ಪೋತೀನಿ ಸೊರ ಪೋಂಡು ಬಂಡದು ಯಾನು ಡಾಕ್ಟರ್ನ ಇಲ್ಲಡೆ ಪೋಯ್ ಡಾಕ್ಟರ್ನ ಇಲ್ಲಡೆ ಪೋಡಂಡ ಡಾಕ್ಟರ್ನ ಪೋಡಿದ್ದು ಬಿದೆ ಬತ್ತೇರು ದಾನೆ ಅಂದು ಎನ್ನ ದುಂಬೆ ಸೊರ ಪೋತನತೆ ಯಾನ ಮೆಲ್ಲ ಪಂಡೆ ಇಂದು ಡಾಕ್ಟರ್ ಇತ್ತಾರ ಅಂದಕೇನೆ ಆಯ್ ಕಾರ್ ಬಂದಿದ್ದು ಅದು ಗೊತ್ತಂಡೆ ಡಾಕ್ಟರ್ ಎಲ್ಲ ಒಳಗೆ ಬನ್ನಿ ಇಂದು ಯಾನ್ ಅಲ್ತರ ಅಪ್ಪ ಬಲ್ತೊಂದು ಬತ್ತೆ ಇಂದು ನಿಕ್ಲೆಂತೂ ನಂಗೆ ಕೂಡ ನರ್ವಸ್ ಆಯ್ರ ಸುರ ಹಣ್ಣು ಮಾರೆ ಇಂದು ಅಲ್ಲೇ ಆ ಜನ ತಿಳ್ತಂದು ಒಂದೊಂದು ಅಭಿನಂದನ ತೋಜನ್ ಸತ್ಯ ಬನ್ಪೆ ನಾನು ಯಾನ ಅಭಿನಂದನ ತೋಜರ ಬೋಡದು ಈ ಮೀಸೆ ದೀತಿನತ್ತು ಬನ್ನಾಗ ಮುಂಕುಡು ಮಾತ್ರ ಗಾಲಿ ಹೋಗ್ತು ನಿತ್ಯ ಒಯ್ಟೊಯ್ಟೆ ಗಾಲಿ ಬಾರ ಸುರಾಂಡು ಇಂದು ಮೀಸೆದಾಯ್ ದೀತಿನ ಗೊತ್ತಂಡೆ ಎಲ್ಲ ಬಾಲೆಡ್ದು ಮಲ್ಲ ಪರಬೇರು ಮುಟ್ಟಲ್ಲ ನಾನು ಚಲ್ಲ ಮಲ್ಪುನಿ ಇಲ್ಲೇ ಮಲ್ತು ಪಾತೇರ್ನು ಅತ್ತ ಯಾನ್ ಆತಲೊಂಜಿ ಸಸಾರನ ದಯಪಂಡ ಯಾನಂತ ಪುಕ್ಕೆ ಅಂಚ ಅದು ಪೆರ್ಲ ಅಂಚ ಪೋಡೆರ ಬಲ್ಲಿಂದ ಯಾನು ಈ ಮೀಸೆದಿದ್ದೀನಿ ಪೋಡೆರ ಬಲ್ಲಿ ಒಂಜಿ ನೆನಪಾನು ಮಾರ ಮುರ ನಾನು ಮೂಡವಿದ್ರೆ ಚಾಪಾರ ಎಂದು ಹೋಟೆಲ್ ಇವ ಹೋದು ಉಂತದೆ ಮಾತ್ರ ರಪ್ಪಕ್ಕ ವೇಟ್ರ್ ಬತ್ತದ್ರೆ ರಪ್ಪ ಒಂದು ಗ್ಲಾಸ್ ನೀರು ಕಂತದಿ ಎಂಕ್ ಖುಷಿ ಅಂಡು ಸರ್ವಿಸ್ ಮಾಡಿ ಇಂಚ ಪೋಡುಂದು ಇಂಚ ತೂಪೆ ಮಾರ ಬಿರೆಯಲ್ಲಿ ನೀರು ದೊಲೆ ಮುರ್ಕಾದೀತೆ ಹೆಂಗೆ ಬೆಚ್ಚ ಅಂಡು ಯಾ ಮಂಡಿಂದ ಬಿರೆಯಲ್ಲಿ ನೀರಲ್ಲ ನೀರು ಮುರ್ಕಾದ್ರೆ ಏಕೆನೆ ಆಯ್ಕೆ ದಾದ ಹಣ್ಣು ಗೊತ್ತಂದೆ ಹೆಂಗೆ ಉಗುಡು ಸುತ್ತಾನ ಡಾಕ್ಟರ್ ಬಂತೆ ನೀರು ಹಿಡ್ದು ಓಡುಂದು ಆಯ್ಕೆ ಹೆಂಗೆ ಗರ್ವ ತಂದೆ ನೀರು ದೀಪ ನೆಟ್ಟು ದೀತೊಲ್ಲೆ ತಗೊಂಡೆ
ಹಾಗೆ ದಾದ ಬಣ್ಣಿ ಗೊತ್ತುಂಡು ಈತ್ನೆಟ್ಟ ನೆಟ್ಟು ಇತ್ತು ನನ್ನ ಇತ್ತೆತ್ತು ನೀರುದಿಯ ಅಂದು ಆಂಡ್ ಸೈ ಆಡು ಪಂಡೆ ನಾನು ನೆರ್ರೆ ಗೊತ್ತುಂಡ ಯಾನ್ ಪಂಡತೆ ಯಾನಂತ ಪುಕ್ಕಿ ಆಂಡ್ ಕಡೆಕ ಮಂಡೆ ತಿಂದ್ರದಾದ ಉಂಡು ಕೇನಿ ಹಾಗೆ ಬಂಡೆ ಉತ್ತಪ್ಪ ಕಲ್ತಪ್ಪ ನೀರು ದೋಸೆ ತುಪ್ಪ ದೋಸೆ ಮಸ ಸರಿ ಒಂಜಿ ನೀರು ದೋಸೆಗನ ಬಂಡೆ ಅವು ಇಜ್ಜಿ ಬಂಡೆ ತುಪ್ಪ ದೋಸೆಗನ ಬಂಡೆ ಅವಳು ಎಜ್ಜಿ ಬಂಡೆ ಹಾಕಿ ಮಂಡೆ ಬೊಕ್ಕ ದಾದ ಉಂಡು ಮಾರು ಹತ್ತು ಸರಿ ನಾನು ಇಜ್ಜಿ ಬಂಡ್ರೆ ಪೋಯಿನಿ ಈ ರಾತ್ರಿ ಬೇಗ ನೀರು ದೋಸೆ ಪಂಡದಾಂಡ್ ಸರಿ ಮಾರ ಇತ್ತಿ ನಾನು ಕನ ಬಂಡೆ ಆ ನೀರುಳ್ಳಿ ಬಜ್ಜೆ ಕಂತೆ ನೀರುಳ್ಳಿ ಬಜ್ಜಿ ನನ್ನ ಫೇವರೇಟ್ ಬೊಕ್ಕ ನೀರುಳ್ಳಿ ಬಜ್ಜಿ ಆನುಲಿ ಗೆತ್ತೆ ಅಂಚ ಸೂಪರ್ ನೀರುಳ್ಳಿ ಬಜ್ಜೆನ ಓಪನ್ ಮಲ್ತೀಯ ತೂನಗು ಒಂಜೆ ತುಂಡು ನೀರುಳ್ಳಿ ಇಜ್ಜಿ ಮಾರ ಹೆಂಗ್ ಗರ್ವ ಆತು ದಾಲವಲ್ಲಿ ಜಾಲೆತ್ತೇನೆ ಇಡಲ್ಲ ಅಂದು ಅದೇ ಕೇನೆ ನೆಂಜಿನ ನೀರುಳ್ಳಿ ಬಜ್ಜೆ ಅಂಡೆ ನೀರುಳ್ಳಿ ಬಜ್ಜೆ ಇಟ್ಟು ನೀರುಳ್ಳಿ ಉಂಡಿ ಯಾಕೇನೆ ಹಾಗೆ ದಾದ ಬಣ್ಣಿ ಗೊತ್ತುಂಡೆ ನೇ ಮೈಸೂರು ಬಾಕಡೆ ಮೈಸೂರುಂಡೆ ತಿನ್ಲೇ ಬಕ್ಕಡೆ ಅಂಡೆ ನನ್ನ ನೆರ್ರೆ ಗೊತ್ತುಂಡ ಯಾನ್ ಯಾಕಡೆ ಪಂತೈತೆ ಯಾನಂತ ಪುಕ್ಕಿ ಸರಿ ತಿಂದೆ ನನ್ನ ಚಾ ಕಣರ ಬಂಡೆ ಚಾ ಪತ್ತ ಮತ್ತೆ ಚಾ ದಿಯೆ ಚಾಟು ತೂಪೆ ಮಾರ ಕೆಲೆಂಜಿ ಎಂಕು ದುಂಬೇ ಉಗುರು ಸುತ್ತದಲ್ಲಿ ನೀರುಳ್ಳಿ ಬಜ್ಜೆ ತಲ್ಲ ಕೋಪ ಎತ್ತನು ಇತ್ತೆ ನೆರ್ರೆ ಎಡ್ಡೆ ಬಂಡೆ ಅನ್ನು ಆಡ್ಲೆತ್ತನ ಇಡಲ್ಲ ಅಂದು ದಾದೆ ಕೇನಿ ಯಾ ಬಂಡೆ ನೆಂಜಿನ ಅವು ಚಾಟ್ ದಾದ ಕೇನಿ ಹಾಗೆ ದಾದುಂಡೆ ಕೇನಿ ಎಂಚಿನ ಎಣ್ಣ ಚಾಟ್ ಕೆಲೆಂಜಿ ನಿಲ್ಕೊಂಡು ಬಂಡೆ ಹಾಗೆ ದಾದ ಬಣ್ಣಿ ಗೊತ್ತುಂಡೆ ಈರ್ ಕೊರ್ಪಿನ 10 ರೂಪಾಯಿದ ಚಾಕ ಕೆಲೆಂಜಿ ನಿಲ್ಕೊಂಡು ಕಂಜ ಐಶ್ವರ್ಯ ನಿಲ್ಕೊಡೆ ಪರ್ಲೇ ಬಂಡೆ ಹಾಂಡ್ ಎಂಚಲ ಪಾರಿಯೆ ನನ್ನ ನೆರ್ರೆ ಗೊತ್ತುಂಡ ಯಾನ್ ಯಾಕಡೆ ಬಂತೈತೆ ಅನ್ಮಲ್ಲ ಪುಕ್ಕಿ ಎಂಚಲ ಕಾಸು ಬಂದ ನೆನಪಾನು ಮಾರ ಕೋಡೆ ಅನ್ ಇಲ್ಲಡು 10 ಸಾವಿರ ಕೊಡ್ತು ಬಂಡೆ ಬಯ್ಯ ಕೊರ್ಲೆ ಎಂದು ಅಂಚ ಅನ್ ಪೋದು ಬಯ್ಯ ನನಗೆ ಇಲ್ಲಡೆ ಬರ್ಪ ಇಲ್ಲದ 10 ಸಾವಿರ ಕಂತೆ ದುರ್ದಿ ಒಂದು ಲೇವು ಯಾ ಬಂಡೆ ತಾದೆ ಎಂದು 10 ಸಾವಿರ ಈಯೇ ಬಂತಿನತ ಬಯ್ಯ ಕೊರೊಂದು ಓ ದೇವರೇ ಯಾನ್ ಬಂತೀನಿ ಬಯ್ಯಾಗ ಹಿಂದಿದಾಗ ಆಗ ಮುರನಿ ಬೇಲೆ ಮಲ್ತು ಹೋತೆ ಬಯ್ಯಿ ಆಗ 10 ಸಾವಿರ ಕೊರೊಂದು ಮೊಕ್ಕಲು ಎಂಕಂತ ಕೊಡ್ತೀನಿ ಮಾರ ನನ್ನ ಆಯ್ ನೆರ್ಪಿನ ಬೊರ್ಚಿಂದುಂಡತೆ ನಾನು ಯಾಕಡೆ ಪಂತೆ ತಾನೆ ಮಲ್ಲ ಪುಕ್ಕಿ ಎಂದು ಅಂಚ ನೆರ್ಪಿನ ಅವ್ರು ಬೈಕ್ ಹೊತ್ತಂಬೋದು ಆಯ್ ಕೊರಿಗೆ ಆಯ್ತು ಆದ ನೀವು ಗೊತ್ತನೆ ಏ मैं तुम्हारा घर को आया था तुम्हारा घर वालों को हिंदी मालूम नहीं मेरे को तुलु मालूम नहीं क्या आदमी अल्तना ना नेर्पिने बोर्ची रड्ड पेट्टु बूर्नु ಒಂದು ಬಲ್ತೊಂದೆ ಬತ್ತೆ ಪೆಟ್ಟು ಬೂರ್ನು ನನ್ನ ನೆನಪಾನು ಮಾರ ಓಡತ್ತು ಮುರಾನಿ ಎಂಕಲ ಇಲ್ಲದ ಕೈತಲ್ದಾರು ಒಂಜಿ ದುಬೈ ಹಿಡಿದು ಬೈದಿನ ಅಡ್ಡ ಕಾಸ್ತಾರು ತೊಂದರೆ ಒಂಜಿ 15 ವರ್ಷ ದುಬೈ ಹಿಡಿತೇರು ಪನ್ನಾಗ ಹಿಂಗೆ ಫೋನ್ ಮಲ್ತೇರು ದಿನೇಶ್ ಅವಲ್ಲ ಇಲ್ಲಡಲ್ಲ ಒಂಜಿ ರೋಬಟ್ ಕನ ಇದೆ ಅಂದು ರೋಬಟ್ ಇಂಕು ಬಾರಿ ಖುಷಿ ನಾನು ರೋಬಟ್ ಈತಟ ಲೈವ್ ತೂತುಜ ಅಂಚ ತೂಕ ಅಂದಿಲ್ಲಡೆ ಬೇ ಫೋನ್ನಾಗ ಒಂಜಿ ಈತು ಮಲ್ಲ ರೋಬಟ್ ಇಲ್ಲದ ಟೇಬಲ್ ದೀತೇರು ಬಾರಿ ಚೋಕುಂಡು ಯಾಕೆ ಎತ್ತ ಸ್ಪೆಷಾಲಿಟಿ ದಾದ ಐಕಾರ್ ಬಂಡೆ ಸುಳ್ಳು ಬಂಡ ಕೆದ್ದಂಡೆ ದೀಪುಂಡು ಹೆಂಕೊರ ತೂ ಓಡತ ಬಂಡೆ ತೂಪ ಆತು ಕೊಡ್ತಾನ ಮಗ್ಗೆ ಬತ್ತೆ ಇಲ್ಲಡೆ ಮಗ್ಗೆ ಬನ್ನ ಮೇರ್ಕೇನಿರು ಮಗಟ ಅಂದವೆ ಉದುರ ಹೋಯ್ನಿ ಆಯ್ಕೆ ಕಾಲೇಜ್ ಹೋಯ್ನಿ ಅಂಡೆ ರಾಬರ್ಟ್ ಒಂಜೆ ಬೆಟ್ಟು ಕೆದ್ದಂಡೆ ಇದೀಂಡು ಅಡಿ ತಕೊಂಡೆ ಯಾನ್ ಪಿಕ್ಚರ್ ಹೋಯ್ನಿ ಅಂದು ವಾ ಪಿಕ್ಚರ್ಗೆ ಅಪ್ಪ ಅಂಡೆ ಯಾನ್ ಕಟ್ಟಬಾಡಿ ಕಟ್ಟಪ್ಪಗಂದು ರಾಬರ್ಟ್ ಕೂಡ ಒಂಜಿ ಚಾಟಲ್ಲದಿಂಡು ಬೊಕ್ಕ ಮೆಲ್ಲ ಬಂಡೆ ಯಾನ್ ಸಕೀಲನ ಆಸೆ ಪೂರೈಸಿ ಪಿಕ್ಚರ್ ಹೋಯ್ನಿಂದು ಐಕ ಅಮ್ಮೆ ಬಣ್ಣಿದ ಅದು ಗೊತ್ತುಂಡೆ ಓ ದೇವರೇ ಯಾನ್ ಈತ್ ಎಲ್ಲಾರ್ದು ಈತ್ ಮಲ್ಲಾಯ ಮಾರ ಇನ್ನು ಮುಟ್ಟೆ ಅಂಚನ ಪಿಕ್ಚರ್ ತೂತು ಜಂದು ರಾಬರ್ಟ್ ಒಂಜೇ ಬೆಟ್ಟ ಅಮ್ಮೆ ರೇದೀತೀನಿ ಆತು ಬರ್ತಾನೆ ಅಪ್ಪೆ ಬಣ್ಣುಂಡು ತೂಲೆ ಬೊಕ್ಕ ಮಗೆ ಸುಳ್ಳು ಬಿಡಂದು ಕುಲ್ಲೆನ ಏತು ಮಣ್ಣಲ್ಲಿ ಇರ್ನ ಮಗೆ ತಂದು ರಾಬರ್ಟ್ ರಡ್ಡು ಚಟಾಗ ಏರೆಗ್ ಅಮ್ಮೆರೆಗ್ ಎಂಚಿನ ಅವಸ್ಥೆ ಮಾರಿ ಇಂಚಿನ ಕಂಡನಿ ಬಡಿದಿ ಬೋರ್ಡ್ ಕಂಡನಿ ಬಡಿದಿ ಬಣ್ಣ ಮಕ್ಕರನ್ ನನ್ನ ಎಂಕಲ್ನ ಒಂಜಿ ಪಿರಾಡ್ ಒಂಜಿ ಬುಡಾರ ಬೈದಿನಿ ಆಯ್ತು ರಡ್ಡು ಹೊಸತ್ತು ಮದ್ಮೆ ಕಂಡನಿ ಬಡಿದಿನ ಕೊಲು ಬಾರಿ ಅಡ್ಡ ಬಾರಿ ಖುಷಿ ಟುಲ್ಲೇರು ಎಂಕೊಂಜಿ ನಂಜಿ ದಯವನ್ನು ಎಂಕು ಮದ್ಮೆ ಹಚ್ಚತೆ ಹೊರ ತೂಕ ಬಂಡದು ಅಂಚ ಒಂಜಿ ಕ್ಯೂರಿಯಾಸಿಟಿ ಮೆಲ್ಲ ಕಂಡಿದೈತೆ ಹೋದು ಕೆಬಿ ಕೊರ್ನಾಗ ಕಂಡನಿ ಬನ್ಪಿನಿ ಬಡಿದ್ದೀನಿ ಎನ್ನ ಚಿನ್ನ ಎನ್ನ ರನ್ನ ಎನ್ನ ಬಂಗಾರ ಯಾನವರ ಪಂಡ್ರೆ ಬಾಯ್ದೆತ್ತಂದೆ ಬಂಗಾರ ರೇಟ್ ಡೌನ್ ಆತಂದಿ ಪಕ್ಕಡೆ ಕುಲ್ ಪಂಡ್ರೆ ಧೈರ್ಯಜ್ಜಿ ಓಲ ಪತ್ರ ಅಡ್ಡು ಬುಡಿ ಹೇಳ ಯಾನ ಕಡೆ ಬಂತೈತೆ ಏನವಲ್ಲ ಪುಕ್ಕಿ ಅಂಚ ಸಹ್ಯಡ್ ಕೆಬಿ ಕೊರ್ಕ ಅಂದಾಂಡು ಕೆಬಿ ಕೊರ್ಪೆ ಕಂಡನಿ ಬಂಡಿ ಯಾನು ಓಲ ಮಿಸ್ಸಿಂಗ್ ಆಂಡ ಇದಾದ ಮಲ್ಪ ಅಂದು ಐಕ್ ಬೊಡಿದಿ ಬಂಡಲು ಯಾನ್ ಪೇಪಾಡು ಆಡು ಅಂದು ಕಂಡನಿ ಬಾರಿ ಖುಷಿ ಅಂಡು ಸಾಬ್ಬಾಸ್ ಬೊಡಿದಿ ಬಂಡ ಇಂಚೊಪ್ಪೋಡು ಅವಂದು ದಾದಂದು ಪೇಪಾಡು ಆಡುವಾಗ ನೀವು ಐ ಕಾಲ್ ಪಣ್ಣಿದ ಅದು ಗೊತ್ತುಂಡೆ ಗಂಡ ಬೇಕಾಗಿದ್ದಾನೆ ಹತ್ತು ಕಂಡನಿ ಮಿಸ್ಸಿಂಗ್ ಆತೀನಿ ಕಂಡನಿ ಕಾಣೆ ಆಗಿದ್ದಾನೆ ಪಾಡ್ನಲ್ಲ ಅವು ಕಂಡನಿ ಬೇಕಾಗಿದ್ದಾನೆ ಎಂದು ಪಾಡ್ತೀನಿ ಮಾರೆ ಎಂಚಿನ ಅವಸ್ ನನ್ನ ತೂಕ ಬಂದಾಗ ಏನಂತ ತೂದಣ್ಣ ನನ್ನ ಪೆಟ್ಟು ಪಾಡ್ ನೋಡ್ತೀನಿ ಯಾ ಬಲ್ತೆ ನಾನು ಯಾ ಕಡೆ ಪಂತೆತ್ತಲ್ಲ ನಾನು ಮಲ್ಲ ಪುಕ್ಕಿ ಅಲ್ತು ಬತ್ತೆ ಇಲ್ಲಡೆ ಪೊಗ್ಗೋಡ ಅಂಡ ಇಲ್ಲಡು ಮೆಗ್ದಿನ ಒಂಜಿ ಅವಸ್ಥೆ ಮಾರೆ ಮೆಗ್ದಿನ ಬಾಲೆ ಅಲ್ಲಿ ಇಲ್ಲೇ ಒಂಜಿ 7 ವರ್ಷದ ಪಣ್ಣು ಬಾರಿ ಹುಷಾರಿ ಬಾರಿ ಪೋಖ್ರಿ ಮುರಾನಿ ಶಾಲೆ ಕೇನಿಯರಿಗೆ ಒಂದು 15 ಫ್ರೂಟ್ಸು ದೇಸರ ಹೇಳು ಒಂದು ಐಕು ಮೂಲ್ ದಾದ ಬಂದು ತಿನ್ನುತ್ತೀನಿ ಒಂದು ಚುಕ್ಕು ಒಂದು ಕೊಕ್ಕು ಒಂದು ಬಪ್ಪಂಕಾಯಿ 1 ಡಜನ್ ಬಾಳೆಹಣ್ಣು ಯಾ ಬಂಡ ಅವೆಂಚದೆ ನೇ ಒಂಜಿ ಕೊಕ್ಕು ಒಂಜಿ ಚುಕ್ಕು ಒಂಜಿ ಬಪ್ಪಂಕಾಯಿ
ಪದ್ರಾಡು ಪರಂದು ಒಂಜಿ ಡಜನ್ ಮಂಡ ಏತಂಡೆ 15 ಈ ರೆಂಚಿನೇ ಮಾಮು ಒಂದು ಸರಿ ಯಾನೊಂಜಿ ಪ್ರಶ್ನೆಗೇನು ಅಂಡೆ ಯಾ ಮಂಡೆ ನಮ್ಮ ಪ್ರಪಂಚದಲ್ಲಿ ಒಟ್ಟು ಎಷ್ಟು ದೇಶಗಳಿವೆ ಎಂದು ಐಕ್ ಮೋಲ್ ಬಣ್ಣಿ ಒಂಜೆಗೆ ಬೊಕ ಬಾಕಿದ ಅವು ವಿದೇಶಗೆ ಆಂಡ್ ಸೈಡ್ ಇತ್ತು IPL ಸೀಸನ್ ಅತಿ ನನ್ನ ಒಂಜಿ ಪ್ರಶ್ನೆಗೇನು IPL ಬಗ್ಗೆ ಯಾ ಮಂಡೆ ಒಂಜಿ ಚಿಕ್ಕದಾಗಿ ಚೊಕ್ಕದಾಗಿ ಕ್ರಿಕೆಟ್ದ ಬಗ್ಗೆ ಒಂಜಿ ಪ್ರಬಂಧ ಬರೆಯ ಬಂಡೆ ನೋಡ್ರಿ ರಪ್ಪಕ್ಕ ಪೇಪರ್ ದೆತ್ತು ಗೀಚಿನ ದಕ್ಕಿನ್ ಹೆಂಗೆ ಆಶ್ಚರ್ಯ ಮಾರ್ರೆ ಈಚೆಲ್ಲ ಬಾಲೆ ರಪ್ಪ ಬರೀ ದಕ್ಕಿಯಲ್ಲತ್ತ ಹೆಂಚಂದು ಓದು ತೂಪೆ ಮೂಲ್ ಬರೀತಿಂದ ಅದು ಗೊತ್ತುಂಡಿ ಮಳೆ ಬಂದ ಕಾರಣ ಮ್ಯಾಚ್ ರದ್ದುಗೊಳಿಸಲಾಗಿದೆ ಆಡ್ ನನ್ನ ನೆರ್ರೆ ಗೊತ್ತುಂಡ ಯಾನ್ ಕಡೆ ಪಂತೆ ತನ್ನ ಯಾನ್ ಮಲ್ಲ ಪುಕ್ಕೆ ಬಂಡದು ಈ ನಿಮಿಷ ನಾನು ಹೆಚ್ಚ ಪಾತೆರಿಂಗ್ ಪೋಡಿಗೆ ಹಾಪುನು ಯಾನ್ ಕಡೆ ಪಂತೆ ಯಾನ್ ಮಲ್ಲ ಪುಕ್ಕೆ ಬಂಡದು ಇಡೆ ಗುಂತವನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.